Hi guys, welcome back to our YouTube channel. ಇನ್ನು ಕೆಸರ್ದು ಗೊಬ್ಬುಂಡು ಸೊ ಅಂಚಂಕ್ಲು ಕೆಸರ್ದ ಕಂಡಾಗ ಪಿದಾಡಿಯಾ ಕೊಡ್ತಾಂಡು ಎಲ್ಮರಕ್ಕೆ ಬರ್ರ ಪಂತೀರು ಒಂದ್ಸ ಮಾತು ಪಿದಾಡಿ ತಾಂಡು ಇಂಕ್ಲ ಗ್ಯಾಂಗ್ ಮತ್ತೆ ಪಿರೋಡು ಬರೋದುಂಡು. ಹಾಯ್ ಗೈಸ್ ಹಾಯ್ ಮಾತೆಲ್ಲ ಪಿದಾಡ್ದೇರು ಇನ್ನು ಪ್ರೈಸ್ ಪತ್ತಾರುಂಡಾ ಸಲ ಕಪ್ ನಮ್ದೆ. ಓಕೆ ಸಿ ಯು ಅಲ್ಪ ಚಿಕ್ಕಗ ಬಾಯ್ ಬಾಯ್. ಹಾ ಹಾಯ್ ಮನ್ಬು ಹಾಯ್ ಹಾಯ್ ನಿಖಿಲ್ ದೂರಯಾ ಎಂಕ್ಲ ಕೆಸರ್ದಂಜಿ ದಿನ ಪೋಂದ್ರ ಕೆಸರ್ದಂಜಿ ದಿನಕ್ಕ ಇಂಕ್ಲ ಮರ್ಯಾದಿಗೆ ಒಂದೊಂದು ಜನ ಪ್ರೈಸ್ ಬರೋಡು ಬತ್ತನ ಫೋರ್ಸಿಗು ಜರ್ಸಿಪುರ ಬತ್ತ ಫೋರ್ಸಿಗು ಈತ ಜನಕ್ಕೆ ಒರಿಯಾಗ ಪ್ರೈಸ್ ಬತ್ತರಲ್ಲ ಎಂಕ್ಲ ಒಂಚೂರು ಮಿತ್ತು ಬರ್ಲಕ್ಕ ಪೂರ ಎಂಕ್ಲೇನೆ ತಗೊಂಡಿಲ್ಲೇರ ಅಲ್ಪ ತಡೆ ಮುಟ್ಟ ಪೋಯರು ಐದಂಚು ಚೂರು ಐದಂಚು ಬರಕ ನನ್ನ ಮರ್ಯಾದೆ ಆತ ಮಾತ್ರ ಕಮ್ಮ ನನ್ನ ಅಲ್ಲ ಅಂಡ್ರಿ ಅಂಡ್ ನನ್ನ ಒಬ್ಬ ಚೀರಕಲ್ಲ ಮಧ್ಯಾಹ್ನ ಅಡಿಗೆಗೆ ಮತ್ತೆ ರೆಡಿ ಅವನು ಕರಿಗೆ ಜಿಪ್ಪು ಬೋಲೈಕೆ ಆತದ ಅಲ್ಲಿನ ಒಂದ್ಸಾರದ ಜೋಡು ನಾಯಿ ಮುಸೋನು ಕಂಡ ಮತ್ತೆ ರೆಡಿ ಆತಂಡು ಸ್ಪೆಷಲ್ ಫೋಟೋಗ್ರಾಫರ್ ಅದೆಂಗೆಲ್ಲ ಫುಡ್ ಫೋಟೋ ಹೆಚ್ಚಂದ್ರೆ ಹಾಯ್ ಮನ್ಪು ಹಾಯ್ ಮನ್ಪು ಆಯ್ರಿ ಪಗ್ಗೆಂಡು ಫ್ಲಾಶ್ ಮಾಡ್ದಿತ್ತು ಒಂದೊಳ್ಳೆ ಇಲ್ಲಿ ಮಲ್ಲ ಕುರ್ಕರ್ಲೆಕ್ಕ ಮಂಡೆಗೆ ಮುಂದಸ್ ಮಾತ ಕಟ್ಟೊಂದು ಮಂಡೆಗೆ ಮುಂದಸ್ ಕಟ್ಟಿದ್ರೆ ಸ್ಟೇಡಿಯಂ ರೆಡಿ ಮತ್ತೆ ಇಷ್ಟ ಪುಚ್ಚಿಗೆ ಹಾಯ್ ರಾಜನ ಹಾಯ್ ಮನ್ಪ್ಲೆ ಹಾಯ್ ಮನ್ಪ್ಲೆ ಅಂಬು ಅಂಬು ಟೊಪ್ಪಿ ಲೇಪು ಲೋಕ ಪೂಜಿತೆ ಜ್ಞಾನದಾತೆ ನಮೋಸ್ತುತೆ ಪ್ರೇಮದಿಂದಲೇ ಸಲಹು ಮಾತೆ ನೀಡು ಸಂಸು ಚಿಂತೆಯ ಅಲಿಸು ಆಸೆ ಪೂರ ಮೊದಲೆಲ್ಲ ಒಂಜರ ಬಯಲು ಎಲ್ಲ ತಡ್ಕದ ಒಂದು ಈ ಪುಟ್ಟದಲ್ಲ ಪುಟ್ಟೆ ಪುಟ್ಟೆ ಪಾತಿರ್ ನಮ್ಮ ಸ್ವಲ್ಪ ಫೋಟೋ ಗ್ಯಾಲರಿ ಫೋಟೋ ಶೂಟ್ ಒಂದು ಪೋಸ್ಕೋರ್ ಮಲ್ಲ ಪೋಸ್ಕೋರ್ ಅಂದಲ್ಲ ಅಲ್ಲ ಗೈಸ್ ಮಸ್ತ್ ದೊಂಬು ಆ ಒಂದು ಮಂತಿಂದ ಬರ್ಸ ಬರು ಜೋರು ಬರ್ಸ ದೊಂಬುಡು ಇತ್ತು ಜೋಕ್ಲಾಪುರ ಗೇಮ್ಸ್ ಆಗುಂಡು ಚೆಂಕ್ಲೆಗೆ ರೆಸ್ಟ್ ಬೊಕ್ಕ ಎಂಗ್ಲಿಗೆ ಸ್ಟಾರ್ಟ್ ಆದ ಪರಪರ ಬ್ಯಾಕ್ ಟು ಬ್ಯಾಕ್ ಗೇಮ್ಸ್ ಇಟ್ಕೊಂಡು ಅಡ್ಡುಕ ತರ ತಿರ್ಗದ ಬೊಕ್ಕ ತುಂಬ ನೋವು ನಾನು ಗೊಬ್ಬಿದ್ದೇನೆ ತಿಂದು ರೆಡಿ ಇಲ್ಲ ಒಮ್ಮೆ ಗೊಬ್ಬೇನಾ ಓ ದಾದಾನೆ ಬೇವು ಓ ಗೇಮ್ಸ್ ಗೊಬ್ಬಡು ಏ ಪೋನಿ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ವಾಲಿಬಾಲ್ ಇಲ್ಲ ವಾಲಿಬಾಲ್ ಇಲ್ಲ
ಈತ ಜನೋಲ್ಲರತ ಹುಡುಕೊಂಡು ನಿಖಲ ನಡುವುಟುಂಡು ಅಲೆ ಈತ ಜನ ಹುಡುಕೊಂಡ್ಲಾರತ ನಿಖಲ ನಡುವುಟುಂಡು ಅಲೆ ನನಗೆ ಕೊರಿಯರು ಇನ್ನು ನಿಧಿ ಹುಡುಕನ ಪ್ರೋಗ್ರಾಮ್ ಇತ್ತು ಐತೆ ಕಾವ್ಯಾಗ ಇಟ್ಟು ಮುಡಿ ತಿಕ್ಕದು ನಂಜಾಯಿನ ಪುಟ್ಟೆ ಪತೋಪೊಂದಿಲ್ಲ ಹೇ ಗಾಯ್ಸ್ ಕೋಡದ ಬ್ಲಾಗ್ ನಿನ್ನಿಂದು ಕಂಟಿನ್ಯೂ ಅಂತ ನೋಡ ಕೋಡೆ ಇಂಕ್ಲೆ ಗೊಂಜಿ ಮುಡಿ ಪ್ರೈಸ್ ಅದು ತಿಕ್ಕದಲ್ಲಿ ಅಂಚ ವೆನಿತ್ ಓಪನ್ ಮಲ್ಪುಗ ಇಂಚ ಓಪನ್ ಮಲ್ಪುರದ ಅದು ಗೊತ್ತಿಚ್ಚಿ ಓಪನ್ ಅನ್ಪುಗ ಇತ್ತೆ ಒಂದು ಮತ್ತೆ ತೂವರ ಕಮ್ಮಿ ತಿಕ್ಕುನ ಅಂಚೆಂಗ ಕೂಡ ಪ್ರೋಗ್ರಾಮ್ ಇಂದೇನ ಪ್ರೈಸ್ ಅದು ಇದಿತ್ತೇವೆ ಅಂಚ ಮೋಲೆಗೆ ಅವು ಜಾಕ್ಪಟ್ ತಿಕ್ಕಿದ್ದೀನಿ ನಿಧಿ ನಾಡ್ನೆಟ್ ಓಪನ್ ಮಂತೊಂದಲ್ಲೇರು ದೊಡ್ಡ ಸಹಕಾರ ಬರೋದಲ್ಲೇರು ದೊಡ್ಡ ಮೀನ್ ಸಜ್ಜ ಲಜ್ಜ ದೊಡ್ಡ ಫಸ್ಟ್ ಟೈಮ್ ಯಾಲ ತೂಪುನ ಒಂದು ಮುಡಿ ತೂದಿತ್ತ ಅಂಚ ಓಪನ್ ಅಲ್ಪ ಮುಡಿನ ಸ್ವಾತ ಕನಕಲ್ ಶಾಪ್ ಹುಡುಕನತ್ತು ಇತ್ತೇರು ಎಂಕುಲ್ ದುಮ್ಮನ ನಿಪ್ಪೋದು ಎಲ್ಲ ಸಂಗಡಿಲ್ಲ ಬಂತ ಒಂದು ಎಂಕ್ಲೆಗೆ ಓಡು ಬಂತ ಎಂಕ್ಲೆ ಕೊನೊಪ್ಪನ್ ಪುನಃ ಕಪ್ ನಮ್ದೆ ಬರ್ಲಿಕ್ಕೆ ಮುಡಿ ನಮ್ದೆ ಅದು ನಮ್ಮದು ನಿಂಚ ಫಸ್ಟಿಗೆ ಒಂದು ಸೈಡ್ ಕೊಯ್ಯೊಂದು ಕರೆಕ್ಟ್ ಅಂದಾತ ಒಂದು ಸೈಡ್ ಕೊಯ್ಯ ಅಡಿಗೆ ಅಮ್ಮ ಒಂದಕ್ಕೆ మీరు ಮುಡಿ ಓಪನ್ ಮಾಡ್ತದ ನನಗೆ ಸ್ಟೇಜ್ ಹಿಡಿಪುರ ಮಾತ್ರ ಗೊತ್ತುನ ಫಸ್ಟಿಗೆ ಒಂಜಿ ಗಡ್ಡೆ ಓಪನ್ ಮಾಡ್ಕೊಡಿಗೆ ಇಂಚ ತುಕೆ ಅರಿಯುಂಡ ತುಕೆ ಗೈಸ್ ಒಂದು ಊರ್ದರಿಯಾ ಗೈಸ್ ತುಲೆ ನಿಧಿ ಜೆಂಡನ್ ಗೊತ್ತುಜೆ ನಿಧಿ ಏತ ಕೆಲಸ ಉಂಡು ನೆಟ್ ಬಾರ ಆತ್ ಅರಿ 42 ನೆಟ್ ರಡ್ಡು ಕಲಸ ಅರಿ ಉಂಡು ಪಂಡೇರು ಪಂಡ ಕಲಸೆಗೆ ಎಷ್ಟು ಸೇರಿ ಸಿಕ್ಕಿ 14 ಸೇರಿ ಅಂಚನ 27 ಸೇರು ಅರಿ ಉಂಡು ನೆಟ್ ಇಂದು ಏತ್ ಬೋಡ ಆತದ ಎತ್ತದ ಬುಕ್ ಅಂಚನೆ ಕಟ್ಟದೀಪನ ಬುಕ್ ಇಂಚ ಕಟ್ಟದೀಪನ ಇಂಚನೆ ದೀಪ ಇದು ನಮ್ಮ ಕಾರಿ ಬೋರ್ಡ್ ಅಂತ ದೆಪ್ಪುನ ಅತ್ತ ಅರಿ ಬೋರ್ಡ್ ಇತ್ತು ದೆಪ್ಪುನ ಇಡೀ ಅತ್ತು ಫುಲ್ ಕಟ್ ಅಂಚನೆ ಚೂಚೂರೆ ಅವನೇನು ಬುಕ್ ಇಂಚನೆ ಮಂತ ದೀಪನ ಇಡೀ ನಮ್ಮ ಗಮಟೆ ಪಾಡ್ಗ ಅದಕ್ಕೆ ಚೂರು ದೆಪ್ಪುಗಾರಿ ಆತ ಮನೆ ಮಡಿಕೋಸ್ಕರ ಮೋಲ್ನ ಶ್ರಮ ಇಂಚೊಂಡಿ ನಿತ್ತ ರಿಸಲ್ಟ್ ಫುಲ್ಲು ಕೈ ಫುಲ್ಲು ಅವು ಮಸ್ತ್ ಗುಂಡಿಡ್ದಿತ್ತೇರು ಲಕ್ಕ ಪೋತುಂಡು ಕೈ ಮಾತ್ರ ಪಂಡ ಒಂಜಿ ಬಾಲ್ ದಿದ್ದಿತ್ತೇರ ಬಾಲ್ ನಾಡ್ದು ಬಾಲ್ ತಿಕ್ಕೊಂಡು ಒಂದು ಪ್ರೈಸ್ ಒಂದು ಇಟ್ಟುಂಡು ಸೊ ಚಂದ ಪತ್ತೇನು ఏముంటుందో అరి బాల్ ಅದು ರಟ್ಟು ಒಂದುಂಡೆ ಸ್ವಾಮಿ ಫಸ್ಟ್ ಟೈಮ್ ಎಂಕ್ಲ ಫ್ಯಾಮಿಲಿಗೆ ತಿಕ್ಕಿನ ಎರಡನೇ ದಿಕ್ಕಲ್ಲ ಸೆಕೆಂಡ್ ಪ್ರೈಸ್ ಅರಿಯ ಕೊರು ಹೊಡಿತೀನಿ ಅದಕ್ಕಿಂಚಿಕೆ ನಿಧಿ ಹುಡುಕನೆ ಸೆಕೆಂಡ್ ಪ್ರೈಸ್ ಅರಿಯ ಕೊರು ಹೊಡಿತೀನಿ ಇದು ನಿಧಿ ಇಟ್ಟಿನ ಸೆಕೆಂಡ್ ಪ್ರೈಸ್ ಮೇಗೆ ತಿಕ್ಕದು ನಂದು ಕಾವೇನ ಮೆಜ್ಜಿ ಮಾತ್ರ ಕಾವೇನ ಉದಾರ ಮನಸ್ಸು ಪಂಡ ಅಂದು ಎಂಚ ನಿಧಿನ ಒಂಜಿ ಒರಿ ತೂದಿತ್ತೇರು ಆರು ಪಂಡರಿಗೆ ಎಂಕವು ದೆಪ್ಪರ ಒಂದಿಜ್ಜಿ ನಂಚ ಕಾವಿಡ ಪಂಡರಿಗೆ ಈ ಕಾಲು ಕಾವೆ ಆಕ್ಲಿಗ್ಲ ಚೂರು ಕೊರ್ಕ ಬಂದು ಡಿಸೈಡ್ ಮಂತ್ರಿತ್ತೆ ಎಂಕ್ಲಾಡೆ ಕೊನಪ್ಪ